ತುಳುನಾಡದ ಜನಕ್ಕಳಿಗೆ ಎನ್ನ ಉಡಲಿಂಜಿ ಸೊಲ್ಮೇಲು ಇನಿ ನಮ್ಮ ಒಂಜಿ ಸ್ಪೆಷಲ್ ಆಯ್ನ ಕೋರಿಗಸಿ ಮಲ್ಪುಗ ಅವು ನೀರ್ ದೋಸೆ ಚಪಾತಿ ದೊಟ್ಟು ತಿನ್ನರೆ ಬಾರಿ ಒಂಜಿ ಲಾಯ್ಕ್ ಹಾಪುಂಡು ಅಂಚಂಡ ನಮ್ಮ ರೆಸಿಪಿ ಶುರು ಮಲ್ಪುಗವೇ. ತುಲೆ ಒಂದುವೇ ಟೈಸನ್ ಕೋರಿದ ಕೋರಿಗಸಿ ಒಂದು ನಾನು ಎಂಚ ಮಲ್ಪುನೊಂದು ನಿಗಲಿ ರೆಸಿಪಿ ತೋಜಾವೆ. ತುಲೆ 2 ಟೇಬಲ್ ಸ್ಪೂನು ಚಿಕನ್ ಮಸಾಲ ತೆತ್ತೊಂದೆ ಒಂದು ನಾನು ಹೋಮ್ ಮೇಡ್ ಇಲ್ಲಡೆ ಮಲ್ದಿನ ಒಂದು 1 ಟೀ ಸ್ಪೂನು ಮಂಜೊಲ್ದ ಪುಡಿ ಪಾಡಿಯೆ, 1 ಟೇಬಲ್ ಸ್ಪೂನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡಿಯೆ, ಇತ್ತೆ 1 ಚಮಚದ ಉಪ್ಪು ಪಾಡಿಯೆ. ನಿಕಲಿಗೆ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಲಿ. ಇತ್ತೆ ಮುಂದೇನೆ ಲಾಯ್ಕ್ ಮಲ್ತದೆ ಮಿಕ್ಸ್ ಮಲ್ತೊಂದುಲ್ಲೆ. ಇತ್ತೆ 3 ಟೇಬಲ್ ಸ್ಪೂನ್ ಕೊಜ್ಜಪ್ಪು ಪಾಡುವೆ. ಇತ್ತೆ ಮುಂದೇನ ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪೆ. ಯಾನು 1 ಕಿಲೋ ಟೈಸನ್ ಕೋರಿದೆ ತೊಂದೆ ಅವೇನು ಲಾಯ್ಕ್ ಕ್ಲೀನ್ ಮಲ್ತೊಂದೆ. ಇತ್ತೆ ಕ್ಲೀನ್ ಮಲ್ತೊಂದಿನ ಕೋರಿನ ನೆಕ್ ಪಾಡ್ಗ ಒಂದು ಊರ್ದ ಕೋರಿ ತಿನ್ನಲ್ಕನೆ ಟೇಸ್ಟ್ ಆಪುಂಡು ನಂಗೆ ತಿನ್ನಗ ಗೊತ್ತೇ ಆಪುಜಿ ಟೈಸನ್ ಕೋರಿಯೋ ಊರ್ದ ಕೋರಿಯೋ ಒಂದು నేను ಮಾತ್ರ ಕುಕ್ಕರ್ಗೆ ಒಡಪುಂಡು ಊರ್ದ ಕೋರಿದಲ್ಲಗನೆ ಬಾಯ್ಲರ್ ಕೋರಿ ಆಂಡ ನಂಗೆ ಇಂಚೆನೆ ಬೇಯ್ಪುಂಡು. ಬಾಯ್ಲರ್ ಕೋರಿಲ್ಲ ಮಲ್ಪೋಲಿ ಆಂಡ ಒಂದೇಟ್ ಮಲ್ತನ ಬಕ್ಕಲ ಟೇಸ್ಟ್ ಆಪುಂಡು. ಲಾಯ್ಕ್ ಮಲ್ತಿಂಚ ಮಿಕ್ಸ್ ಮಲ್ತೊನ್ಗ ಪೂರಾ ಮಸಾಲ ಪತ್ತಾಡ್ ಮಾತ ತುಂಡುಗುಲ. ಇತ್ತನೆ ಕ್ಯಾನುಂಜಿ 2 ಕಾಯಿ ಮುಂಚಿ ಕಟ್ ಮಲ್ಪುನ ಬೊಡ್ಚಿ ಇಂಚಿ ಇಡಿಯೇ ಪಾಡ್ಗ ಕೊಂತ ಕೊತ್ತಂಬರಿ ಸೊಪ್ಪು ಮಿತ್ತಡು ಪಾಡ್ದು ಕೂಡ ಪೂರ ಮಿಕ್ಸ್ ಮಲ್ಪ. ತುಲಿ ಫುಲ್ ಅರ್ಧ ಗಂಟೆ ಮ್ಯಾರಿನೇಟ್ ಮಲ್ಪ ಗುಂದೇನು ಒಂದು ಮಲ್ಪು ಲಕ್ಕನೆ ಒಂದು ಮ್ಯಾರಿನೇಟ್ ಆಪಿ ಲಕ್ಕನೆ ನಮ್ಮ ಮಸಾಲ ರೆಡಿ ಮಲ್ತೊನ್ಗ. ಇತ್ತಾನು ಒಂದು ಅರ್ಧ ಟೀ ಸ್ಪೂನ್ ಎಣ್ಣೆ ಪಾಡಿಯೆ. ಒಂಜಿ ಎಲ್ಲೆ ಗಡಿ ತಾರೆಗೆ ತೊಂದೆ ಯಾನು ಪಿರದಿ ಒಂದೆ ತುಲಿ ಅವೇನೆ ಅನ್ನಕ್ಕೆ ಪಾಡುವೆ. ಇತ್ತೆ ಒಂಜಿ 2 ಟೀ ಸ್ಪೂನು ಕೂಡ ಚಿಕನ್ ಮಸಾಲ ನೆಕ್ಕೆ ನಾನು ಪಾಡೊಂದುಲ್ಲ. ಒಂದು ನಂಗೆ ಡ್ರೈ ಒಂದೇನು ನೀರು ಪಾಡ್ರಿಜ್ಜಿ ಮಿಕ್ಸಿ ಜಾರ್ ಡ್ರೈ ಪೊಡಿ ಮಲ್ಪರೆ ಲಾಯ್ಕ್ ಒಂದು ಚಪ್ಪೆ ಹಾಕಿ ನೆಕ್ಕೊಂತೆ ಡ್ರೈ ಪೊಡಿ ಮಲ್ಪುಗ ಚೂರ್ಲ ನೀರು ತಪಸೆ ಪಾಡ್ರೆ ಬಲ್ಲಿ. ಇತ್ತೆ ಚೂರು ಮಂಜೊಲ್ದ ಪುಡಿಲ ಪಾಡೊಂಡೆ. ಇತ್ತೇನು ಕುಕ್ಕರ್ ಗೊಂಜಿ 2 ಚಮಚ ತಾರೆದೆಣ್ಣೆ ಫ್ರೆಶ್ ತಾರೆದೆಣ್ಣೆ ಪಾಡುವೆ. ನಿಕಲಿಗೆ ಈ ಜಾಗಡ್ ನೆಯ್ಲ ಪಾಡೋಲಿ ತಾರೆದೆಣ್ಣೆ ಜಡ ನೆಯ್ ಪಾಡ್ಲಿ. ಇತ್ತೇನು 1 ಚಮಚದ ಜೀರಿಗೆ ಪಾಡಿಯೆ. ಅಂಚೆನೆ 10-15 ಸಲ ಬೇಡ್ ಸೊಪ್ಪು ಪಾಡೊಂಡೆ. ಇತ್ತೆ ನಮ್ಮ ಮ್ಯಾರಿನೇಟ್ ಮಲ್ದಿನ ಕೋರಿನ ನಿಕ್ ಪಾಡ್ಗ. ನಿಕಲ್ ಎನ್ನ ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಲ್ಪಲಿ ಅಂಚನೆ ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ತೊಟ್ಟಿಗೂ ಶೇರ್ ಮಲ್ಪಲಿ. ಸಬ್ಸ್ಕ್ರೈಬ್ ಮಲ್ತಿದ್ದು ಬೆಲ್ ಐಕಾನನ್ನು ಪ್ರೆಸ್ ಮಲ್ಪರೆ ಮದ ಪಡೆ ನಿಕಲ್ ನಾನಾತೆ ಡೆಡ್ಡೆ ರೆಸಿಪಿ ಪಾಡುವೆ. ನಿಕಲ್ ಹೆಂಗೆ ಕಮೆಂಟ್ ಇಡು ತೆರಿಪವಲಿ ಓಲ ರೆಸಿಪಿ ಬೋಡ ಅಂಡ ಅದು ಒಂದೆಲ್ಲೇ ಟ್ರೈ ಮಲ್ಪಲಿ ಮಸ್ತ್ ಲಾಯ್ಕ್ ಹಾಪುಂಡು. ಸಂಡೇಗಂತೂ ಬಾರಿ ಎಂಜಿ ಶೋಕುದ ತಿನ್ನರೆ ಖುಷಿ ಆಪುಂಡು ಮಾತೆಲ್ಲ ಫ್ಯಾಮಿಲಿ ತೊಟ್ಟು ತಂದೇನು ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪುಗ. ಇತ್ತೆ ಕುಕ್ಕರ್ದ ಬಾಯಿ ದಿಪ್ಪಿನ ಬೊಡ್ಚಿ ಒಂದೊನೆ ಒಂಜಿ ಫಾಸ್ಟ್ ಗ್ಯಾಸ್ ದೀದು 5 ನಿಮಿಷ ಸೆಕೆ ಬರ್ರೆ ಬುಡ್ಕ ಒಂದು ಕೋರಿ ಪೂರ ಅಂತ ನೀರು ಬಿಡೋಡು ಲಾಯ್ಕ್ ಒಂಜಿ ಅರ್ಧ ಬೇಯೋಡು 5 ನಿಮಿಷ ಅಂಚನೆ ದೀಕ್. ತುಲಿ 5 ನಿಮಿಷ ಆಯ್ಬಕ್ಕಿತ್ತ ನೀರು ಬಿಡ್ತುಂಡು ನೆಕ್ಕಿ ಕೂಡ ಒಂಜಿ 4 ಗ್ಲಾಸ್ ನೀರು ಪಾಡೋನ್ವೆ. ತಂದೇನು ಲಾಯ್ಕ್ ಮಲ್ತು ಕೂಡ ಮಿಕ್ಸ್ ಮಲ್ಪುಗ. ತುಲಿ ಇಂಚ ನೀರು ಉಪ್ಪಾಡು ತೇಪಂಡ ಕುಕ್ಕರ್ದ ಒಂದು ಜನ ಕರೆಂಟ್ ಉಂಡವು ನಂಗೆ ನೀರಿಜ್ಜಿಡ ಯಾಪಲ ನಮ ಇಂಚ ಸಿಕ್ಕೆ ಬರ್ಪದಿ ಕುಕ್ಕರ್ದ ಬಾಯಿ ದಿಬೋಡು ಅಂಚಣ್ಣ ಕೋರಿ ಲಾಯ್ಕ್ ಬೇಯ್ಪುಂಡು. ಇತ್ತೆ ಕುಕ್ಕರ್ದ ಬಾಯಿ ದಿದ್ದು 3 ವಿಜಿಲ್ ಗೆತ್ತೊನ್ಗ. ಇತ್ತೆ ಕೋರಿ ಅಂಚಿಡು ಬೇಯ್ದುಂಡು ಇತ್ತೆ ಯಾನ ನಿಕ್ಕೊಂಜಿ 2 ಟೀ ಸ್ಪೂನ್ ದಾತು ಎಣ್ಣೆ ಪಾಡುಂಡೆ. ತೈಗೆ ಎಲ್ಲಿಯ 2 ಮೀಡಿಯಂ ಸೈಜ್ದ ಎಲ್ಲಿಯ ನೀರುಳ್ಳಿ ಪಾಡಿಯೆ ಕಟ್ ಮಲ್ತು ಎಲ್ಲಿಯ ಕಟ್ ಮಲ್ತೊಂದೆ ಯಾನು
దీని లాయక్ మంతదిತ್ತೆ ಗೋಲ್ಡನ್ ಕಲರ್ ಬರ್ಪಿನಡಿ ಮುಟ್ಟ ಫ್ರೈ ಮನ್ಪೋಡು ನಿಕ್ಕೆ ಏನಿತ್ತೆ ಚೂರು ಉಪ್ಪು ಪಾಡುಂಡೆ ಲಾಯ್ಕ್ ಫ್ರೈ ಆಪುಂಡು ನೀರುಳ್ಳಿ ఇంచ ಗೋಲ್ಡನ್ ಕಲರ್ ಆಂಡ್ ಇತ್ತೆ ಅನ್ನಿ ಕೊಂಚ ಅರ್ಧ ಟೀ ಸ್ಪೂನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಡಿ ಯಾಕಂದ್ರೆ ನಮ್ಮ ಪಾಡ್ದ ನೆಕ್ಕಿಂತ ಚೂರು ಪಾಡ್ಗ ಇತ್ತೊಂದೇನು ಒಂಚೂರು ಲಾಯ್ಕ್ ಫ್ರೈ ಮಾಡ್ತೈತೆ ಒಂದು 4 ಮೀಡಿಯಂ ಸೈಜ್ದ ಟೊಮೆಟೊ ಕಿತ್ತೊಂದೆ ಯಾನು ಟೊಮೆಟೊನು ಪ್ಯೂರಿ ಮಾಡ್ತೊಂದೆ ತುಲಿ ಆ ಪ್ಯೂರಿನ ನೆಕ್ಕಿತ್ತೆ ಪಾಡಿಗೆ ಇತ್ತೆ ನಮ್ಮ ಒಂದು ಪಜ್ಜಿ ವಾಸನೆ ಪೋನೆ ಮುಟ್ಟ ಫ್ರೈ ಮಾಡ್ಪೋಡು ಒಂದೇ ಕಲರ್ಲ ಚೇಂಜ್ ಆಪುಂಡು ಒಂದು ದಪ್ಪ ಬರ್ಪುಂಡು ಅದ ಮುಟ್ಟ ಗ್ಯಾಸ್ ಫಾಸ್ಟ್ ಇವನ್ನೇ ದಾಲಾಪುಜಿ ನೆಕ್ಕೊಂಜೊಂಜಿ ಅರ್ಧ ಟೀ ಸ್ಪೂನ್ ಕೂಡ ಒಂಚೂರು ಚಿಕನ್ ಮಸಾಲ ಪಾಡಿಗೆ ಈ ಪೊರ್ತು ನಿಗಲಿ ಖಾರ ಜಾಸ್ತಿ ಪೋಡ ಖಾರ ಎಲ್ಲ ಪಾಡೋದು ನಿಗಲಿ ಬೊಡ್ಚಿಡ ಮಸಾಲ ಪಾಡಂದೆಲ್ಲ ಫುಲ್ಲುಲಿ ಇದು ತುಲಿ ಇಂಚ ಗಟ್ಟಿ ಇಂಚ ಇತ್ತೊಂದು ರೆಡಿ ಆತನ ಮಸಾಲ ನೆಕ್ಕ್ಯಾನ್ ಬೇಪದಿನ ಕೋರಿನ ಪಾಡ್ವೆ ತುಲಿ ಇತ್ತೆ ನಿಖಿಲ್ ಇದೆಲ್ಲ ಹಾಕಿ ಮಲ್ತು ಮಿಕ್ಸ್ ಮಲ್ಪೋಗಣ ಮತ್ತೆ ಇತ್ತೆ ಈತೆ ಮಲ್ತ ಒಂಚೂರು ಪುಳಿ ನೀರು ಪಾಡ್ದು ಒಂಚೂರು ನೀರು ಪಾಡ್ದು ಕೊದ್ದೆ ಎರಡ ಮಿತ್ತಡ ಕೊತ್ತಂಬರಿ ಸೊಪ್ಪು ಬೆರಿಕೆ ಎರಡ ಚಿಕನ್ ಪುಳಿ ಮುಂಚಿ ರೆಡಿ ಆಣ್ ಒಂದುಲ ಮಸ್ತ್ ಟೇಸ್ಟ್ ಆಪುಂಡು ನೊಪ್ಪು ದೊಟ್ಟ ಅಂತೂ ಭಾರಿ ಒಂಜಿ ಟೇಸ್ಟ್ ಆಪುಂಡು ತಿನ್ನರೆ ಈತ್ ಮಲ್ತಡ ನಮ್ಮ ಮಾತ್ರ ಇನಿ ಕೋರಿ ಗಸಿ ಮಲ್ಪುನತೆ ತಿಂದ್ರೆ ಈತ್ ತುಲೆ ಈತೆ ಇಟ್ಲ ಒಂಜಿ ರೆಸಿಪಿ ಆಣ್ ಒಂದು ಕೋರಿ ನೆಕ್ಕೊಂತ ಪುಳಿತ ನೀರು ಪಾಡೇಡ ಕೋರಿ ಪುಳಿ ಮುಂಚಿ ಆಂಡ್ ಅದೇ ಏತ್ ಲಾಯ್ಕ್ ಆಪುಂಡು ತುಲೆ ಒಂಜೇ ರೆಸಿಪಿಡು ರಡ್ ಮಲ್ಪರೆ ಆಪುಂಡು ನಮಕ್ ಯಾನ್ ಮಾತ್ರ ಇತ್ತೆ ತುಲಿ ಇಂಚ ಪೊಡಿ ಮಲ್ತುಂದು ತುಲಿ ಸಣ್ಣ ಪೊಡಿ ಅವಡು ಚೂರ್ಲ ನೀರ್ದ ಬಸ ಪಾಡ್ದಜಿ ಒಂದು ನಂಗೆ ಗೊತ್ತೇ ಆಪುಜಿ ನೀರು ಪಾಡಿ ಬಕ್ಕ ಯಾನ್ ಬರಿಟ್ ಬೆಚ್ಚ ನೀಡ್ದೀವಿ ಒಂದೇ ಯಾನ್ ಆಪಲ ಚಿಕನ್ ಮಲ್ಪನಾಗ ಬೆಚ್ಚ ನೀರೇ ಪಾಡುನು ತೇಪಂಡ ಬೇಗಲ ಆಪುಂಡು ಬೇಗ ಕೊದ್ದಿಂಡು ಇತ್ತೆ ಪೂರ ಒಂದು ಬೆಚ್ಚ ಆತಿನ ನೆಪ್ಪುಂಡು ಕೂಡ ನಮ್ಮ ಚಪ್ಪ ನೀರು ಪಾಡಂಡ ಕೂಡ ಕೊದ್ದಿರೆಲ್ಲ ಮಸ್ತ್ ಪೊರ್ತಾಗುಂಡು ಅವರ ಕೆಲಸ ಬೇಗ ಮುಗಿಪುಗಂದ ಆಪುಂಡು ತುಲಿ ಯಾನಂತ ಬೆಚ್ಚ ನೀರು ಪಾಡುಂಡೆ ಪಾಡ್ದು ಇತ್ತೆ ಲಾಯ್ಕ್ ಮಲ್ತದು ಕೊದ್ದಿಯಾಗ ಒಂದೇನು ಜಾಸ್ತಿ ನೀರು ಮಲ್ಪುನ ಬುಡ್ಚಿ ನಂಗಿತ್ತ ನೀರು ದೋಸೆ ತಿನ್ನರತ್ತೆ ಇಂಚ ದಪ್ಪನೆ ಎಪ್ಪಡು ಕೆಲ ಬೋಡಾಂಡ ತೆಲ್ಪುಲ ಮಲ್ಪುಲಿ ಯಾನಂತೆ ಗಸಿ ಎದಿವಂಡು ತುಲಿ ಇತ್ತನಿ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಒಂಜಿ ಅರ್ಧ ಲಿಂಬೆ ಪುಲಿ ಪುಂಟುದು ಲಾಯ್ಕ್ ಲಿಂಬೆ ಪುಲಿ ಪುಂಟುದು ಜಾಸ್ತಿ ಕೊದ್ದಿಯವನ ಬುಡ್ಚಿನಮ ಪುಂಟುದು ಒಂದೇನು ವರ ಇಂಚ ಕೈಲಿ ಪಾಡ್ದು ಗ್ಯಾಸ್ ಆಫ್ ಮನ್ಪುಗ ತುಲೆ ಟೈಸನ್ ಕೋರಿದ ಬಾರಿ ಒಂಜಿ ಟೇಸ್ಟಿ ಗಸಿ ರೆಡಿ ಆಂಡ್ ತುಲೆ ನೀರು ದೋಸೆ ದೊಟ್ಟುಗು ಏತ್ ಲಾಯ್ಕ್ ತೋಜುಂಡು ತೂವರೆನಿ ತಿನ್ನರೆಲ್ಲ ಅತೇ ಲಾಯ್ಕ್ ಆಪುಂಡು ಸಂಡೆಗ್ ಬಾಯ್.